ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಬೆಂಡೆ ಫ್ರೈ ಎಂಚ ಮಲ್ಪುನಂದು ತೂಕ ಒಂದೊಂದು ನಾರ್ತ್ ಇಂಡಿಯಾದ ಸೈಡ್ ಡಿಶ್ ವನಸ್ತೊಟ್ಟುಗು ಉಪ್ಪು ಖಾರ ಪುಳಿ ಪೂರ ಒಯ್ತೊಂದು ಭಾರಿ ಶೋಕದ ಒಂಜಿ ಕೊಡಕ್ಕೆನ ಹತ್ತಿನ ಒಂದು ಪರ್ಫೆಕ್ಟ್ ಸೈಡ್ ಡಿಶ್ ಎಂಚ ಮಲ್ಪುನಂದು ತೂಕ ಮುಲಿಯನೊಂಜಿ 1/4 ಕಿಲೋ ತಾತು ಬೆಂಡೆ ದೆತ್ತೊಂದೆ ಒಂದಿನ ಪೊರ್ಲುಡು ದೆಕ್ಕದು ಅಲ್ಲ ಇಂಚ ನುಂಗದು ತೊಟ್ಟು ಇಂಚ ಕಟ್ ಮಲ್ತು ದೆತ್ತೊಂದೆ ಇತ್ತೆ ನಮ್ಮ ಒಂದಿನ ಮಧ್ಯೋಡು ಇಂಚ ಕಟ್ ಮಲ್ಪೊಡು ದಯಪಂಡ ನಮ್ಮ ಇತ್ತೆ ಸ್ಟಫ್ ಮಲ್ಪರಂಡು ನಮಕ್ ಸ್ಟಫಿಂಗ್ ಬೆಂಡೆ ಫ್ರೈ ಇಂಚ ಓಪನ್ ಮಲ್ಪೊಡು ಪೂರ ಬೆಂಡೆಲ್ಲ ಕಟ್ ಮಲ್ದತ್ತು ನೋಡು ಫುಲ್ಲು ಕಟ್ಟಾರೆ ಬಲ್ಲಿ ಜಾಗ್ರತೆ ಕಟ್ ಮಲ್ಪೊಡು ಒಂದು ಇಜಿನ ಥ್ರೆಡ್ ಭಾಗ ಹಾಪುಡು ತುಲೆ ಇಂಚ ಯಾನ್ ಪೂರೆಲ್ಲೈತೆ ಕಟ್ ಮಲ್ದತ್ತೊಂಡೆ ಇತ್ತೆ ನಮ್ಮ ಸ್ಟಫಿಂಗ್ ರೆಡಿ ಮಲ್ಪುಗ ನೆಕ್ಕಿತ್ತೆ ಒಂಜಿ ಮಲ್ಲ ಚಮಚೋಡು ಮುಂಚಿದ ಪೊಡಿ ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ 1/4 ಚಮಚದಾತು ಜೀರಿಗೆದ ಪೊಡಿ 1/4 ಚಮಚ ಮಂಜಲ್ದ ಪುಡಿ ಬೊಕ ಮುಲಿಯನ್ ಆಮ್ಚೂರು ಪಾಡ್ದೆ ಅರ್ಧ ಚಮಚ ಒಂಜಿ ಚಮಚ ಉಪ್ಪು ಇದನ್ನೆಲ್ಲ ಆಯ್ಕಡು ಮಿಕ್ಸ್ ಮಲ್ಪುಗ ನಿಕ್ಲಡ ಆಮ್ಚೂರು ಇಜ್ಜಿಡ ಲಿಂಬೆ ಪುಡಿಲ್ಲ ಪಾಡುಲಿ ಅವು ಪಾಡಿಬೇಕು ಒಂಚೂರು ಚಂಡಿ ಚಂಡಿ ಹಾಪುಂಡು ತೊಂದರೆ ಇಜ್ಜಿ ಹೆಚ್ಚದಲ್ಲ ಚಂಡಿ ಹಾಪುಜಿ ಮಸಾಲ ಇತ್ತೆ ಮಸಾಲ ರೆಡಿ ಆಂಡು ನಮ್ಮ ಸ್ಟಫಿಂಗ್ ಮಲ್ಪುಗ ಮೂಲಿತ್ತೆ ಬೆಂಡೆನ ಯಾನ್ ಮೂರು ಕಟ್ ಮಲ್ತು ದೀತಿನೆಟ್ಟು ಒಂದಿನ ಪೂರ ದಿಂಜಾವಡು ಹೆಚ್ಚೆಲ್ಲ ಮಸಾಲೆ ಪಾಡ್ರೆ ಬಲ್ಲಿ ಮಸ್ತ್ ಖಾರ ಹಾಪುಂಡವು ಎಲ್ಲ ಮಸಾಲೆ ಮಸ್ತ್ ಒಂದು ಉಪ್ಪು ಖಾರ ಪುಳಿ ಜಾಸ್ತಿ ಉಂಡು ಕೊಡಕ್ಕೆನುಂಡು ಇಂಚ ಅದು ಒಂತೊಂತೇನೆ ದಿಂಜಾವಡು ತುಲೆ ಇಂಚ ದಲಪಿದೆ ಬರ್ಪುಜಿ ಚೂರೆ ಚಮಚೋಡು ಇಂಚ ಓಪನ್ ಮಲ್ತದ ಇಂಚ ದಿಂಜಾವಡು ಯಾನತ್ತೆ ಪೂರೈಕ್ಲ ಮಸಾಲ ದಿಂಜಯ ನಮ್ಮ ಇತ್ತೆ ಒಂದೇನು ಫ್ರೈ ಮಲ್ಪರೆ ಪೋಯ್ ಬನೆಲೆ ಬೆಚ್ಚ ಒಂದುಂಡು ಮೂಜಿ ಮಲ್ಲ ಚಮಚೋಡು ಎಣ್ಣೆ ಪಾಡಿಯನು ಕಮ್ಮಿಲ ಎಣ್ಣೆ ಯೂಸ್ ಮಲ್ಪೊಲಿ ಅಂದ ಒಂಚೂರು ಎಣ್ಣೆ ಹೆಚ್ಚಾಣ್ ತೋಜುಂಡು 2 ಚಮಚೋಡ್ಲ ಫ್ರೈ ಹಾಪುಂಡು ಲಾಯ್ಕ್ ಮೂಲಿತೇನು ಬೆಂಡೆ ದೀಯೆ ಇಂಚ ಒಂಜೆತ ಮೇಲೆ ಒಂಜಿ ದಿವರ ಬಲ್ಲಿ ಮತ್ತು ಬಾಯಿ ಮುಚ್ಚಿದು ನಮ್ಮ ಒಂಜಿ 5 ನಿಮಿಷ ಫ್ರೈ ಮಲ್ಪುಗ ಬೇಗ ಬೇಯ್ಪುಂಡು ಐಕ್ಕೆ ಒಂದು ಅಂಚ ಬೆಂಡೆಗೆ ಹೆಚ್ಚ ಪೊರ್ತು ತಾಗುಜಿ ಬೇಯರೆ ಇತ್ತೆ ಒಂದಿನ ಪೂರ ಟರ್ನ್ ಮಲ್ಪುಗ ಮಗತು ಪಾಡ್ದು ಒಂಜಿ 3 ನಿಮಿಷ ಫ್ರೈ ಆವಡ ಆತೆ ಇತ್ತೆ ನಮ್ಮ ಕವರ್ ಮಲ್ಪರ ಬಲ್ಲಿ ಮುಚ್ಚಳ ದಿವರ ಬಲ್ಲಿ ಇಂಚ ಓಪನೇ ಫ್ರೈ ಆವಡ್ ತುಲೆ ಫ್ರೈ ಆತನೊಂದು ಬೆಂಡೆ ಪೂರ ಭಾರಿ ಶೋಕದ ಬೆಂಡೆ ಫ್ರೈ ರೆಡಿ ಆಂಡು ಫ್ರೆಂಡ್ಸ್ ಮಲ್ತು ತುಲೆ ವನಸ್ತೊಟ್ಟುಗು ದಾಲ್ ಇತ್ತಂಡ ಸಾರು ಇತ್ತಂಡ ಭಾರಿ ಲಾಯ್ಕಡು ವನಸ್ಪೋಪುಡು ಏನ ಚಾನಲ್ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.